ನಿಕ್ಲ ಮೋಕದ ತುಳುನಾಡು ತಕೊಂಡು ಸಿವಿತಾ ವೆಲ್ಕಮ್ ಟು ಮೈ ಚಾನೆಲ್ ಸಿವಿತಾ ಬಿರುವ ತುಳು ಟಾಕ್ಸ್. ಸೊ ಗೈಸ್ ಒಂಜಿ ವಿಚಾರ ಉಂಡು ದಾದಿ ಗೊತ್ತುಂಡೆ ಟ್ರೆಂಡ್ ಅದು ಪೋಂಡು ಮಾರ ದಾದಿ ಗೊತ್ತುಂಡೆ ವಿಷಯ ಅದು ಪಂಡ ಎಲ್ಲ 11 ತಾರೀಕು ಎಲ್ಲ ಪುರಲ್ದ ತೇರು ಎಂಕ್ಲು ಬರೋದಿಲ್ಲ ನಿಕ್ಲ ಎರಡ ಬರ್ಪನಕ್ಲಿನ ಪಲ್ಲೆ ಎಂಕ್ಲ ವೈಟ್ ಮಂತ್ಗ ಬೊಕ ಎಲ್ಲ ಕುಂಚಿ ಕೋಡಿಗೆ ಪೋರುಂಡು ಅವು ದಾದ ಓಡೆ ಇಂಚಿನ ಪಂದಂದು ನಿಕ್ಲ ಒಂಜಿ 2-3 ದಿನದ ಬುರ್ದು ವ್ಲಾಗ್ ಎತ್ತು ಓಡಾಪುಂಡು ಎಲ್ಲ ಶಾರಿಜಿ ಅನ್ನು ವ್ಲಾಗ್ ಪಾಡುವನ ಇಚ್ಛಾ ಪಂದಂತು ಒಂಜಿ ವಿಡಿಯೋ ಉಂಡು ಬರ್ಡೇ ಸೆಲೆಬ್ರೇಷನ್ ಅವು ನಾಡ ಪಾಡುವನ ಎಲ್ಲ ಸರ್ಪ್ರೈಸ್ ಅವು ನಿಕ್ಲೆಗ್ಲ ಖುಷಿ ಅವು ಓ ಅಡೆ ಹೋಯ್ನ ಪಂದಂದು ಪೊಡಲಿ ಪೋದಿಲ್ಲ ಪಂದಾಗ ನೀವು ಒಂಚೂರು ಕ್ಲೂ ತಿಕ್ಕು ನಿಕ್ಲಿಗೆ ಗೋಡೆ ಪೋದಿಲ್ಲ ಬಂದಂತಿಕ್ನ ಎಲ್ಲ ಅಂಚ ನಾನು ಮೆಗ್ಗೆ ಬೊಕ್ಕ ಅಂದ್ರೆ 2 ಫ್ರೆಂಡ್ ಹಾಕಿದ್ರು ಆಯ್ತು ಒಟ್ಟಿ ಬರ್ಪಲ್ಲಿ ಸ್ವಲ್ಪ ಗೊತ್ತಿಲ್ಲ ರಜೆ ದಿಕ್ಕಿದ್ದಿಚ್ಚಿ ಕುಡೊಟ್ಟಿ ಬರ್ಪಲ್ಲ ರಜೆಗೆ ಎಲ್ಲ ರಜೆಗೆ ಗಾಡಿ ಸೌಂಡ್ ಮಸ್ತ್ ಉಂಡು ಏನು ಬೆಳ್ಳ ಇಟ್ಟಿಲ್ಲ ಈ ಸೈಡ್ ಹೈವೇ ಐತೆ ಅಂಚ ಸೌಂಡ್ ಕೇಳಿ ವರ್ಕ್ ಮಾತಾಡ್ಕೊಂಡತ್ತೆ ಬೊಕ್ಕ ಎಲ್ಲ ಬಯ್ಯ ಹೋಸ್ಟಿಂಗ್ ಉಂಡು ದೇರ್ಲ ಕಟ್ಟಿಡು ಮದ್ರಿಂಗಿದ ಬೊಕ್ಕ 20 ತಾರೀಕಿದ್ದು ಪಂಜಾಗ್ ಬರೋದಿಲ್ಲ ಯಾನು ಏರಾಳ ಉಳ್ಳರ ಸುಳ್ಳದಂಚದಕಲು ಪುತ್ತೂರು 45 ಕಿಲೋಮೀಟರ್ ಪೋರುಂಡಿಗೆ ಬಸ್ಸೇ ಪೋಪುನು ಕಾಂಡದ ಪುತ್ತೂರು ಮೆಹಂದಿ ಫಂಕ್ಷನ್ ಇಪ್ಪನು ಅಂಚ ಅದಕ್ಕೆ ಏರಾಳಿತ್ತಿನ ಪಲ್ಲೆ ಒಕ್ಕ ದಾದ ಪಂಡ ಒಂಜಿ ಖುಷಿದ ವಿಚಾರ ಎಲ್ಲ ಉಂಡು ಅವು ಒಂಚೂರು ದಿನ ಪೋಡು ಆಯ್ ಬೊಕ್ಕನೆ ಪನ್ಪೇನೆ ಅವು ಖುಷಿದ ವಿಚಾರ ಯೂಟ್ಯೂಬ್ ಇಡ್ದಾದೆ ಗೊತ್ತಾಂಡೆ ನಿಕ್ಲ ಸಪೋರ್ಟ್ ಇಡ್ದಾದೆ ಒಕ್ಕ 10ಕ್ಕೆ ನನ್ನ ಕಾಲಿ 120 ಸಬ್ಸ್ಕ್ರೈಬರ್ಸ್ ಬಾಕಿ ಉಪ್ಪುನು ಬೇಗ ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟು ನಿಕ್ಲ ಫ್ರೆಂಡ್ ನಕ್ಲಿ ಫ್ಯಾಮಿಲಿ ನಕ್ಲಿ ಮತ್ತು ಶೇರ್ ಮಾಡ್ಬಿಲೆ ಎಡ್ಡೆ ಕಂಟೆಂಟ್ ಕೊರೊಂದಿಪ್ಪ ಯಾನು ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ 10K ಒಂದು ಆಪನ್ ಪಂಡ ಒಂಜಿ ಖುಷಿ ಅದೇ ಅವನು ಮಸ್ತ್ ಕೊಡಿ ಕಾಡುಂತದ್ದು ಕಾತುಂದುಲು ಏಪು 10K ಆಪನ್ ಪಂದಂದ ಸೆಲೆಬ್ರೇಟ್ ಮಾಡ್ಬಿಟ್ಟು ಪನ್ಪುಲ ಒಂಜಿ ಪ್ಲ್ಯಾನ್ ಇಡು ಉಲ್ಲ ಯಾನು ಬೊಕ್ಕ ತುಕ್ಕದಾದ ಪಂದಂದ ತುಕ್ಕದಾದ ಇಂಚಿನ ಪಂದಂದು ಈ ಸರಿ ಪುರಲ್ದ ಚೆಂಡಿಗ್ಲ ಬರ್ಸ ಬೇಜು ಮಾರಿ ಇಂಚಿನ ಅವಸ್ಥೆ ವಾನನ್ನು ದೊಂಬುಂಡು ಪಂಡ ಹಾಕೊಂಡು ಮುರಲ್ನ ಪಂಡೆ ಐತೆ ಆಪುಜಿ ದೊಂಬು ಇಂಚಿನ ನೀರಿಗೆ ಬದಲಾಗಿಗ ಬಂದ ಬೊಕ್ಕ ದಾದ ಪಂಡ ಇನ್ನು 2 ವ್ಲಾಗ್ ಅಪ್ಲೋಡ್ ಮಾಡ್ಪೋಯಾನ ಒಂಜಿ ವ್ಲಾಗ್ ಇಂದೇನು ಅಪ್ಲೋಡ್ ಮಾಡ್ಪೋ ಬೊಕ್ಕ ಒಂಜಿ ಕನ್ನಡದ ಒಂಜಿ ವ್ಲಾಗ್ ಅಪ್ಲೋಡ್ ಮಾಡ್ಪೋ ಇಲ್ಲ ಕನ್ನಡ ಬಂಡ ಅವು ಒಂಜಿ ಕಮೆಂಟ್ ಬತ್ತಿತ್ತು ಮುರಣಿದ ಕನ್ನಡ ವ್ಲಾಗ್ ಕಾಂಚದವೇನು ಅಪ್ಲೋಡ್ ಮಾಡ್ತಂದಿಲ್ಲ ಯಾನ ನಿಕ್ಲ ಅವೆಲ್ಲ ತೂಲೆ ಐಟು ವಿಷಯದಾದ ಪಂತ ಪಂಡ ಮಾಟ ಮಂತ್ರದ ಅದು ಒಂಜಿ ತೂಲೆ ಎಂಚಿನ ಅವಸ್ಥೆ ಪಂದಂದು ಟಿವಿಡ್ ತೂದು ಟಿವಿಡ ಬರ್ಪುಣತೆ ನಿಕ್ಲೆ ಪ್ರಾಬ್ಲಮ್ ಇತ್ತು ಕಾಲ್ ಅಂಪುಲಿ ಅಂಚಿ ಇಂಚ ಬಂದದ್ದು ಅಡ್ವರ್ಟೈಸ್ಮೆಂಟ್ ತೂದು ಐಕೆ ಕಾಲ್ ಮಂತದ್ದು ಪಾತಿದ್ದು ಸುರು ಸಮಯ ಆಗ್ಬೇಕ ಆಯ ಬಂಡೆಗೆ ನಿನ್ನ ಮಗೆ ನಾನು ಕೆರ್ಪೆ ಬಂದಂದು ಅಪ್ಪದಾದ ಮಂತೇರು ಮಗೆ ನಿಲ್ಲಡ್ದು ಪಿದಯ ಪಾಡಿ ಏನನ್ನು ಕೆರ್ಪಕ್ಕೆ ಇವು ಕುಲ್ಲೊಡ್ಚಿ ಬಂದನು ಎಂಚಿನ ಒಂಜಿ ಅವಸ್ಥೆ ತೂಲೆ ಕಾಲ ಓಡೆ ಬತ್ತಿ ಎತ್ತದನ್ನು ಬಂದು 12ನೇ ಸಾಧ್ಯ ಎಂಚಿನಂದು ಮುಲ್ಪಾತಿನದ್ದು ನಮ್ಮ ಅಂಚಿ ನಮ್ಮ ಕನ್ನಡದಕ್ಲು ಬ್ಯಾಂಗ್ಳೂರು ಸೈಡ್ ಮತ್ತು ಆತಿನ ಬ್ಯಾಂಗ್ಳೂರ ಐದು ಅಂಚಿ ಕನ್ನಡದ ಕ್ಲಿಪ್ ಅಂಚ ಪ್ಲೇಸ್ ಐಟುಂಡು ಕಮೆಂಟಿಗಳು ತೂಣ ಗೊತ್ತಾವ ಕನ್ನಡ ಬಿಡಕ್ಕೆ ಪೋತುಂಡ ಎಂಕ ನಿಜ ಮಸ್ತ್ ಬೇಜಾರನ್ನು ಒಂಜಿ ಕೋಡಿಡು ಪಂಡ ಆಯ್ ತಾತ ಪಂಡಿ ಪಂಡ ಪ್ಲೀಸ್ ಅಕ್ಕ ಐತ ಬಗ್ಗೆ ಒಂಜಿ ವೀಡಿಯೋ ಮನ್ಪುಲೆ ನಮ್ಮ ನಿಂಗೆ ಕಳೆ ಉಂಡ್ರೆ ಇಷ್ಟ ಇಜ್ಜಿ ಯಾರು ಒತ್ತಿಪ್ಪುನು ಎಂಕ ಮಸ್ತ್ ಬೇಸಂದ ಪಂಡ ಅಪ್ಪಮ್ಮನ ಮೊಕ್ಕೆ ದಾದ ಬಂದ ನಮಕ್ ಮಾತ್ರ ಗೊತ್ತದೆ ಪಂಡ ಅವನ ಕಳೆದು ನಕ್ಲಿಗೆ ಮಾತ್ರ ಅರ್ಥ ಆಗ್ತದೆ ದಾದ ಇಂಚಿನ ಬಂದಂದೆ ಇಪ್ಪು ನಕ್ಲಿಗೆ ಗೊತ್ತಾಪುಜಿ ದಾದ ಬಂದಂದು ಅದೇ ಹೆಂಗೆ ಬಂದಾಗನೇ ಕೆಂಪು ಹಣ್ಣು ಅದಂಟು ಮಲ್ಲೆ ಅರೆ ಕೂಡ ಮಗೇಲಿ ಪಿರಲ್ಲ ತುಂಬತ್ತಿನ ಯಾರು ಮರ ಆತೆ ಹಿಂಗೆ ದುಪ್ಪನು ಒಂಜಿ ಏರ್ಲ ಇಜ್ಜಿ ಕುಟುಂಬದಕ್ಕೆಲ್ಲ ಇಜ್ಜಿ ರೋಡ್ ಸೈಡ್ ಜಿಪ್ಪುನು ಪಂಡ ಅಪ್ಪ ಇಜ್ಜಿ ಅಪ್ಪ ಇತ್ತಿನ ಅಪ್ಪಲ್ಲಿ ಪಿದೆ ಪಾಟಿ ಬಂದಾಗ ಅವು ಏತು ಬೇಜಾರ ಒಂದು ಇಕ್ಲ ಎನ್ನಲೆ ಒಂಜಿ ಈ ಮಕ್ಕಳು ಕಾಸುಗೋಸ್ಕರ ಉಂಡತೆ ಏಪೋ ಕುಟುಂಬ ಎಲ್ಲ ಹಾಳು ಮಾಡ್ತಾರೆ ರೆಡಿ ಉಳ್ಳೇರಾಕಲಿ ಕೆಲವು ಒಂಜಿ ಮಾಟ ಮಂತ್ರ ಮಂತ್ರಾಕಲಿ ಮಾತ ನಿಜ ಚನಿಕೆಲ್ಲ ಜಾಗಟೆ ದಿಪ್ಲೆ ನಮ್ಮ ಕುಡ್ಲಡ್ದಲ್ಲ ಅಂಚಿನ ಜಾಸ್ತಿ ಇಜ್ಜಿ ನಮ್ಮ ದೈವ ದೇವರಿ ನಮ್ಮ ನಂಬುನೆಟ್ ಆಕಲಿ ಕೈ ಬಿಡ ಇರಿ ನಮ್ಮನ್ನು ಆತೆ ಮೊನ್ನೆ ಬಂದಿದ್ದೆ ನಿಕ್ಕಿಲ್ದ ದಾದಲ್ಲ ಟಾಪಿಕ್ ಇಟ್ಟು ಬಂದು ಪಾತೆರ್ಗ ಬಂದು ನಿಕ್ಲಿ ಒಂಜಿ ಕಮೆಂಟ್ ಇದೆಯಾ ಪಾತೆರ್ಲಿ ಬಂದಂದು ಚಾಲೆಂಜ್ ವಿಡಿಯೋ ಮನ್ಪಲೆ ಬಂದು ಪನ್ಪರು ಒರಿಲ್ಲ ತುಪ್ಪು ಜಾತ ಒಂಜಿ ಪಾಯಿಂಟಿಗೆ ಹೆಣ್ಮಕ್ಕಿ ಯಾತೆ ಪೋತೀನಿ ಎಂಚಿನ ಅವಸ್ಥೆ ಕೂಡ ಗ್ರೀನ್ ಫುಡ್ ಚಾಲೆಂಜಿಗೆ ಕೂಡ ಹೋಗು A to Z ಫುಡ್ ಚಾಲೆಂಜ್ ನಿಕ್ಲ ಅಂದ ತೂಪು ಪಲ್ಲೆ ಯಾಮನ್ ಪೂಜೆ ಚಾಲೆಂಜ್ ನಿಕ್ಲು ತೂಪು ಜಾರು ಹಾರರ್ ಸ್ಟೋರಿ ಲಂಚನೆ ಹಾರರ್ ಸ್ಟೋರಿ ಬಂದು ತೂಪು ನಿಜ ನಮ್ಮ ಪೊಕ್ಕಡೆ ಬೇಲಿಂದು ಬಂದು ಬರ್ತದೆ ಎಫರ್ಟ್ ಪಾಕ್ ಮಾಡ್ಬೋದು ಅದು ಯೂಸ್ ನೋ ಯೂಸ್ ಆಯ್ತಾ ಮತ್ತು ಕಾಂಡಿದ 11 ಅಲ್ಲ ನಾ ಒಂದು ಬತ್ತು 11 ನಾನು ಚೂರು ಬೇಲೆ ಅದು ಬುಕ್ ಎಡಿಟ್ ಮಾಡಿದೆ ಏನು ಅಪ್ಲೋಡ್ ಮಾಡಿ ಬಿಡ್ಪೆ ಪಂಡತೆ
ಎಲ್ಲದ ಬ್ಲಾಗ್ ಕಾತೊಂದಿಪ್ಪುಲೆ ನಿಖಿಲ್ ಎಲ್ಲದ ಬ್ಲಾಗ್ ಎಲ್ಲಂಜದ ಬ್ಲಾಗ್ ಕಾಪ್ಲೆ ಪೊಳಲಿ ಪೋಪ ಪೊಳಲಿ ಕೈ ಮುಗಿದಾಯ್ ಬೊಕ್ಕ ಒಂಜಿ ಕೊಡಿಗೆ ಪೋಯರುಂಡು ಎಕಡೆ ಪಂದಿಲಕ್ಕೆ ನೀವು ಓಡೆ ಪಂದು ಕಮೆಂಟ್ ಮಾಡಿ ನಿಖಿಲ್ ಗೆಸ್ ಮಾಡ್ಲಿ ಓಡೆ ಪಂದಂದು ನಾವು ಅಂದಾತ ಪಂಪೆ ಅಂದಾತ ಪಂದು ಮನ್ಪುಜಿ ತುಕ ಬೊಕ್ಕ ಎಲ್ಲಂಜಿ ತುಕ ನಮ್ಮ ಎಸ್ ಈತೆ ಪಾತ್ರದಿರ್ತೀನಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲಿ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ವೀಡಿಯೋ ಶಾರ್ಟ್ ಆ್ಯಂಡ್ ಪಂದನಪ್ಪ ನೋಡ್ಚಿ ನೀನು ಅಡ್ಡ ವೀಡಿಯೋ ಅಪ್ಲೋಡ್ ಮಾಡ್ತಂದಿಲ್ಲ ಅವು ಒಂಜಿ 4 ನಿಮಿಷ ಎಪ್ಪುನೊಂಜಿ 5 ಒಂದು ಬರ್ತಂಡು ಅಕ್ಕ ವೀಡಿಯೋ ಶಾರ್ಟ್ ಲಾಂಗ್ ಪಾಡ್ಲಿ ಪಂದು ಬರ್ಬೋದು ನಿಖಿಲ್ ಪಾರ್ಯಾರ ಬಂಗಾಪು ಮಸ್ತ್ ತಿರ್ತು ಪೋಡುತ್ತೆ ನ್ಯೂಸ್ ವಾಯ್ಸ್ ಮಾಡಿ ಕೊರ್ರೆಂಡು ಈತನ ಮಿತ್ತು ಎಂಕಲ್ ಒನಸು ಗಿಡಗೆ ಬರ್ಕೊನು ಅದು ತೂವೋಡು ನಿಖಿಲ್ ಎಂಕಲ್ನ ಗ್ರೀನ್ ರೂಮ್ ಮತ್ತು ಸ್ಟೋರ್ ರೂಮ್ ಟೈಪ್ ಎಂಕಲ್ ಇಡೆಗೆ ಬರ್ಪನೆ ಬೋರ್ ಹಂಗ ಮಾತ ನೇಚರ್ ತೂವೊಂದು ಕೊಲ್ಲ ಪಾತ್ರ ಹೆಂಗೆ ನೇಚರ್ ಇಷ್ಟ ಬಂದು ತೂವೊಂದು ಕುಲ್ಲುನು ತೂವೋಡು ತುಕ ಅವೇ ಎಲ್ಲ ಪಡಲಿ ಬರೇ ಮೆಗ್ಗಡೆ ಬರ್ತೆ ಎಲ್ಲ ತಿಕ್ಕೊಂಡು ನಿಕ್ಲೆ ಮೆಗ್ಗೆ ತಿಕ್ಕಿ ಆಟೆ ಎಸ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ನಾನು ನಟ್ಟೊಂದಿಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿ ಬಂದು ಪ್ಲೀಸ್ ಅವೇ ಎಸ್ ಬಾಯ್ ಎಲ್ಲದ ಬ್ಲಾಗ್ ಇರ್ತಿಕ್ಕಿದ್ದೆ ನಮ್ಮ ಸಸ್ಪೆನ್ಸ್ ದಾದ ಎಲ್ಲ ಚಿತ್ತುಕ್ಕೆ ನಮ್ಮ ಬಾಯ್ ಸಬ್ಸ್ಕ್ರೈಬ್ ಮಾಡಲೇ